ಸೊಲ್ಮೆಲ್ ಮಾತೆರೆಗ್ಲ ಮಾತೆರ್ಲ ಎಂಚೊಲ್ಲರು ಇನಿ ಎಂಕ್ಲ ವಿಟ್ಲಾಗ ಬಿದಡಿಯತ್ತೆ. ಟಾಟಾ ಟಾಟಾ, ಬಾಯ್ ಬಾಯ್. ಅಡ್ಡಾಡ. ಟಾಟಾ. ಬ್ಲಾಕ್. ಎಂಕ್ಲ ವಿಟ್ಲಾರ್ದು ಸೀದಾ ಪುತ್ತೂರು ಗತ್ತ 130 ಗಾಡಿ ಪೋಯಿನ ಅಲ್ಪ ಇಡೀ ಮಂತೀಜಿ. ಮತ್ತೆ ಪುತ್ತೂರು ಬಸ್ ಸ್ಟ್ಯಾಂಡ್. ತೂಜುನಿ ಪಾತೆರ್ನಾಗ ಏನಂತ ಇತ್ತೆ ಅಡ್ಡಾಣ ಕಡಲ್ಲ ಜಲ್ದಿ ಪಿರ ಪುತ್ತೂರು ಮುಟ್ಟ ಹೋದು ಅಡ್ಡಾಣ ಕಡೆ. ನಿಮ್ಮ ಕಣ್ಣು ಕಜ ಪೂರ್ವ ಒಂದು ಸಂಪದ ಪುಯ್ ಅಡ್ಡಾಡ್ಕ. ಒಂದು ಯಾನ್ 130 ಅಲ್ಪ ದೆತ್ತೊಂದು ಒಂಜಿ ಜೀನ್ಸ್ ಎಡ್ಡೆ ಉಂಡು. ಚೂರು ಸೊಂಟ ಎಂಕ್ ಲೂಸ್ ಆಪುಂಡು, ಫಿಟ್ ಮನ್ಪೊಡತ್ತೆ. ಬೊಕ್ಕ ನಮಲ್ಪ ಮಿಚ್ಚಿನ ಮರಂಪು, ರಡ್ಡ್ ಮರಂಪುಲ ಪರಿನಂಚಿನ ಇತ್ತೆದ ಟ್ರೆಂಡ್. ಒಂಜಿ ಜೀನ್ಸ್ ದೆತ್ತೆ, ಬೊಕ್ಕ ಅಣ್ಣೆ ಒಂಜಿ ಪ್ಯಾಂಟ್ ದೆತ್ತೆ ಆತೆ. ಹೇರ್ ಕಟ್ ತುಕ ಗೆರೆ ಉಂಡು ಕನ್ನಡ ಕಣ್ಣಿಗೆ ಗೆರೆ ಪೂರ ಪಾರ್ತ್ ಸೊಕತ್ತ ನಿಜ. ಇತ್ತೆ ಎಂಕ್ಲ ಕುಂಟಾರ್ದ ಕೊಂಡ್ರೆರ ಪೋನ್ಲ ಅವೇ ಬೆಲೆ ಆಯ್ತಾರದನ್ನೇ ಅವೇ ವಿಡಿಯೋ ಬೇತದ ಆಲೇಜ್ ಆತ. ಇಂಗ್ಲೇನಿ ದಾಯ್ತಾ ನಂಜಿ ಎಡ್ಡೆ ವೀಡಿಯೋ ಮನ್ಪೊಡು ನಿಂತಿತ್ತ. ಎಂಕ್ಲ ಪುತ್ತೂರು ಹೋದು ಬಂದಾನೆ ಈತ್ ಪೊರ್ತಾಂಡು ಒಂಜೆಂಟೆ ಆಪುಂಡು. ದಂಬು ತೋಜು ಲಜ್ಜಿ ವೀಡಿಯೋ ಇತ್ತೆ ಬುರ್ತು. ಇನ್ನ ಉಂಡು, ಎನ್ನ ಉಂಡು, ಎನ್ನಲ ಒಂಜಿ ಬುರ್ದು ನಲ್ಪ ಉನಕ್ಕ ಆಯ್ತೆ ಮರ. ನಂಗೆ ಜಲ್ದಿ ಸೋಕಾತ್ ಜಿನ್ ಸುಮಾರು ಜನ ಪಂಡೇರು thanks ಪಂಡು ನೀಗೆ. ನನ್ನ ದೆಪ್ಪುಚಿಂಚ ಕಟ್ಟಿಂಗ್ ಮನ್ಪುಜಿ ಪಕ್ಕ ಆಯ್ತು ನ್ಯಾಯನಲ್ಲ ದೆತ್ತುನು ಪರ್ಲತ್ತಾ. ಬಾಡಿ ಕೈ ಜಿಮ್ಮದ ಎಂದ ಪೊಲ್ತು ಪಿಂದಿರ್ದಿಕ್ಕಿಲ್ಲ ನೀಡು. ಒಂಜಿ ಪಕ್ಕಡಂಜಿ ವೀಡಿಯೋ ಅಂತ ತೂಯಿನಿ ಎಂಚ ಆಪುಂಡು ಅವು. ಎಡ್ಡೆ ಅಂಡ ನೆಟ್ ಪಾಡ್ಪ, ಇಜ್ಜಂಡ ಇಜ್ಜಿ. ಮುಕ್ಕ ಇನಿ ಹಾಂ ಈ ಪದ್ಯ ಪೂರ ಉಡಾಪುಂಡು. ಓ ನನ ಸುನೋಡು ಮಂತ ಮನ್ಪೊಡಾತಿ. ಇಜ್ಜಂಡ ಕಾಪಿ ರೈಟ್ ಬರ್ಪುಂಡು. ಕಾಪಿ ರೈಟ್ ಬತ್ತಂಡ ಬಂಗ ಆಪುಂಡು. ಬುಕ್ಕ ಇನಿ ದಾಲ ವಿಷಯ ಇಜ್ಜಿ ಪನ್ನೀರ ಅಂಚ ಲಾಗ್ ತೂಕ ನನ ಅಂಟ ಮನ್ಪು ಬಾ. ಚೂರು ಬೇಲೆ ಪೂರ ಉಂಡು, ಕನಕ್ಕ ಪೂರ ವಾರ ಉಂಡು ಅಂಚ. ಒಂಜಿ ಗುಲಾಬಿ ಪೂ ಆತುಂಡು. ಬುಕ್ಕ ಒಂದೊಂಜಿ ದಾಳಿಂಬೆ ಪೂ ಉಂದು. ಎಂಕ್ಲ ದಾಳಿಂಬೆ ಪೂ ಅಂತ ಐತೆ, ಪುದರ್ ಕರೆಕ್ಟ್ ಗೊತ್ತುಜಿ. ಅದಿಪ್ಪುಡು ದಾಯಿ ಪಂಟ ನೆತ್ತ ತೊಟ್ಟು ದಾಳಿಂಬೆದ ತೋಟದಲ್ಲ ಉಂಡು ಅಂಚ. ನೆಟ್ಟೆ ಫುಲ್ಲು ಪೂ ಉಂಡು, ಸೋಕು ತೋಜುಂಡು. ಇದು ಇಂಚಿನ ಲಿಲ್ಲಿ ಪೂವ, ನೆಲ್ಲಿ ಪೂವ ಇಂಚಿನ ತುಜಿ ಇಂಚಿನ ಒಂಜಿ ಪೂ ಫುಲ್ ಉಂಡು. ಪಿಂಕ್ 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 ಆತುಂಡು. ಅವು ಚೂರು ಮುಗ್ಗು ಚೂರು ಅರಲ್ನಂಡ ಬೊಲ್ದು ಇಪ್ಪುಂಡು. ಉಂದು ಫುಲ್ ಪಿಂಕ್ ಆತುಂಡು. ಅಯ್ಯೋ, ಕಳ್ಳಿ ಪೂ. ಆ ಕಳ್ಳಿದೈತೆ ರೆಡ್ ಕಲರ್ದು ಉಂಡು. ಇಂದೊಂಜಿ ಬೊಕ ಕದ್ದು ಪೈನ ಮಂಜಲ್. ಇಂದೊಂಜಿ ಕ್ರೋಟನ್ ಐತನ. ಎಂಕ್ಲ ಕಣಕ್ಕಿಗೆ ಬತ್ತ ಬೊಕ್ಕಡ್ಯಾ ಕಣಕ್ಕಿಗೆ ಬತ್ತ ನಿಂಗೆ ಮಂತ ಕತ್ತಿ ಪೂರ್ಣ ಕಣಂಕ. ಜಾಗ್ರತೆ. ಇಂದೇ ಫೋಟೋ ಪಾಡ್ಕ ತಮ್ಮನ ಇಲ್ಲಿ. ಆಯ್ತು ದಿಪ್ಪನಿ ಮಾತ್ರ ಕಣಕ್ ನಾಡೊಡದೆ ಅವು ಆಯ್ತು. ಈಗ ಕಣಕ್ ಮುಳ್ಳೆ ಪೋಡು ಫುಲ್ ಗುಡ್ಡೆ. ಅಜ್ಜನ ಮೀಸೆ ಪೂ. ಕಣಕ್ ಇಂಚ ಕಡಪುನು ಇಂಚ ಕತ್ತಿ ಪತ್ತೊಡು. ಕಣಕ್ ಕಡಪುನ ವಿಧಾನ ಇಂಚ ಕತ್ತಿ ಪತ್ತೊಡು. ಒಂದೇಜ ಒಂಜಿ ನಿಮಿಷ ತುಂಡಾಪುನು ಆಪುಜಿ. ಸ್ಟಾಂಗ್ ಡಿಶ್ ಡಿಶ್ ಆಗಲ್. ಪಾಡಲ್ಪ ಬರಿಕೆ. ಅವಲ್ ತಗೊಂಡಾರ ಬಂಗ. ಬೋಮಲ್ಪ ಮುಳ್ಳು ತರ ಆಸೆ. ಈ ಬರೋರ್ತೀನಿ. ಅಬ್ಬಾ, ಎಂತ ಮೊಬೈಲ್? ನಾ ಈ ಬರೋರ್ತೀನಿ, ಅಲ್ಲ ಮುಳ್ಳುಂದು ಕಾರ್ ಕೊಂಡು ದಾನಂತ. ಈತ ಕಣಕ ಅಂಡು. ಪಾಪ ಪಾಪ ಬಾ. ಯಾಂದಾಯ್ತು? ಹೀಗೆ ಲಾಗ್ ಇದ್ದು ಈ ಹೆಂಗೆ ಕಣಕ್ ಹೂ ಅಲ್ಪ ಅಡರ್ ಉಂಡು ಏನು ಕಣಕ್ಕೆ ನಾವು ಬಯ್ಯ ಒಂದು ಬತ್ತೀನಿ ಗಂಟೆ ತಂಡಿ ಸೋಕೋಜಿನಿ ಅಬ್ಬಾ. ಫುಲ್ ಗುಡ್ಡೆ. ಡ್ರೋನ್ ಇಲ್ಲಿ ಅಲ್ಲ. ಹ್ಞೂ. ತಡಕ ಅಲ್ಲಿ ಮುಳ್ಳು ತೂಲ ಅನ್ಸುತ್ತೆ ಕೊನಪ್ಪ. ಒಂದು ಇಂಚಿನ ಮುಳ್ಳು. ಟಮಟೆ ನಾಚಿಗೆ. ಫೋಕಸ್ ಫೋಕಸ್. She. S. ನೆಕ್ ಮಂತ ಕತ್ತಿ ಕೂಡ ನಿಜ್ಜಿ ಲಟಕ್ ಬಂದಿರ್ಬಿಟ್ಟಿದ್ದು. ಎಂಕೆ ಗ್ಯಾಸ್ ಇಜ್ಜಿ, ಗ್ಯಾಸ್ ಇಜ್ಜಿ. ಬಾಯ್ತೆ ದಾಯ್ತನ್ ಬೇತದಾಯ್ತನ್. ಗ್ಯಾಸ್ ಇಜ್ಜಿ, ಬಂಜಿ ಗ್ಯಾಸ್ ಟಿಕ್ ಗ್ಯಾಸ್ ಇಜ್ಜಿ. ಇಂಕ್ಲೆ ಇಂಕ್ಲ ಕನಕ್ ದಿಕ್ಕೆಲ್ಲಿ ದಿಕ್ಕೆಲ್ಲಿ ಕುಂಚ ಪೊಲ್ತು ಬಾ ಪೊಲ್ತು ಪೊಲ್ತು ಅವರು ನೋಡು ಮುಂಚೆ ದಿಕ್ಕಿ. ಊರುಡೆ ಬರ್ಸವ ಅಂತ ಬರ್ತೀನಿ ಪನ್ಲಿ ಮೂಲೆ ಎಲ್ಲ ಬರ್ತದೆ. ಮೂಲೆ ಏಪ ಬರ್ತೀನಿ. ಕತ್ತಲೆಗೆ ಪೊರ್ಲು. ಅಲ್ಪ ಒಲ್ಲಲ್ಲ ಅಪ್ಪ ಸಾಕು, ಅಪ್ಪ ಸಾಕು. ಈ ಏರಂದು ಬರ್ತದೆ. ಊರ್ನ ಬತ್ತಿ. ನೆರ್ಪೇರು ನೆರಂದಿಲ್ಲೇರು ಎರ ಅಕ್ಷರ ಜಸ್ಟ್ ಮಿಸ್. ಬರ್ಸ ಬರ್ತದ ಐರ್ದು ಬುಕ್ಕ ಸೆಕೆ ಜಾಸ್ತಿ ಆತದೆ ನೆಟ್ಟೆ ಮಾತ. ಒಂದು ಎಂಕಲ್ನ ಬಂಟ್ವಾಳ ತಾಲೂಕು ಕೇಪು ಗ್ರಾಮ. ಏರ ಅಡ್ರೆಸ್ ಪನ್ನೀರ್ ಅಂತೀರಿ. ಎಂಚಿನ ಅಡ್ರೆಸ್? ಅಡ್ರೆಸ್ ಪನೋಡಾ? ಹ್ಞೂ, ಒಂದು ದಾಯ ಪಕ್ಕದ ವೀಡಿಯೋ ಅಂತ ಒಂದಿಲ್ಲ. ಎನ್ನ ಹೊಸ ಹೇರ್ ಸ್ಟೈಲ್ ಇಂಜಿನ ಮೈಕ್ ಇಂಜಿನ ಪನ್ಪೀರು ಒಂಜಿ ಪುದರ ಮರತ ವೀಡಿಯೋ ಮುಟ್ಟ ಇತ್ತು ನನ್ನ ಗುಜಾಲ್ ಇಂಚ ಮರಂದ ವೀಡಿಯೋ ಅಂತ ಇಂಚ ಜುಟ್ಟು ಕಟ್ಟಂತೆ ಜುಟ್ಟು ಇಜ್ಜಿ ಕೊಂಡು ಕುದ್ದೆ ಏನು ಸೋಕೋಜಿ ಬಿದ್ದೆ. ನೇಪು ಮಾಮಿ ಇಂದ ಪಾತ ಕೈತು. ಆ್ಯಕ್ಷನ್. ಆಕ್ಷನ್ ಅಂತ ಮಲ್ಬತ್ತಲ್ಲ ಬರ್ತದಲ್ಲ ಇಂಡೆ ಬಲ್ಲ నేను ಪಕ್ಕಡೆ ನಾನು ಪಂದ ತೂಲ ಪೊಗ್ಗುದು ಅಬ್ಬ ಇದು ಮಲ್ಲ ನಿಂತಿರತ್ತಲ್ಲ ತನ್ನಿ ನಿಂತಿರತ್ತಿದ್ಯಾ ಯಾನ ಕನಕನ ಇತ್ತಿರ್ತೀನಿ. ಏನು ಕ್ಯಾಮರಾ ಮ್ಯಾನ್ ಸರಿ ಒಡೇಡಿ ಫೋಕಸ್ ಆಗ. ಕ್ಯಾಮರಾಮ್ಯಾನ್ ಸರಿ ಇದ್ದೆ. ಬಾ ಮೊತ್ತ ಮುಳ್ಳು. ನಾನು ನರಕರಲ್ಲ, ನಾನು ಯಾನ್ ಬರ್ಪು ನಿಂತಿಲ್ಲ ಕಾಣಿಸ್ತದೆ ಎತ್ತಿಕ್ಕ ನಿಂಗೆ. ಪತೊಂದಿ ಪತೊಂದಿ ಏನಲ್ಲ ಪತೊಂದಿ. ಯಾನ್ ಕರ್ತು ಬರ್ಪೇನೆ. ఆయన ಬೂಟ ಸಮೇತ ಕಿತ್ತು ಬಾ. ಯಾನ್ ಬತ್ತನ. ಆನೆ ನಡೆದಿದ್ದೆ ದಾರಿ ಬಲ. ಯಾನ್ ಬತ್ತನವೇ ಸಾಧು ಅದಾನ. ಬಲ ಬಲ. ಈ ನರಿ ನಾಯಿ ಕ್ರಿಮಿ ಕೀಟಗಳೆಲ್ಲ ಸೈಲೆಂಟ್ ಆಗಿ ಸೈಡಲ್ಲಿ ಇದ್ದು. ಒಂಜಿ ಮುಳ್ಳುಗೆ ಪೋಡ್ತದೆ ಬಲ್ತದೆ ಕಸ ಕಣಕ್ಕಲ್ಲ ಅವರು. ಯಾನ್ ಯಾನ್ ಬಿಲ್ದು. ಯಾನ್ ಬಿಡೆ ಯಾನ್ ಏನು ಬಿಡೆ ಇಪ್ಪು ಇದು ಬಿಡ್ತು ಜೊತೆ ನಾನು. ಪತೊಂದನೆ. ಯಾನ್ ಬಿಡ್ತು ಬಿಡ್ಪುಜೆ ದಮಾರೆ ಪರೀನೆ ಇಂದ ನನ್ನ. This is real blood, it's my blood. ನಕಡ ಅಂಜ ಕಲ್ಪನೆ. ಮಾಲ್ತದೆ ಒಂಜಿ ಮುಳ್ಳು ಕಾಂತದ ಬಾಲ್ತದ ಆ ಜಾಗೆ ಬಿಡುದು ಬೇತೆ ಜಾಗೆ. ಹ್ಮ್, ಅಲ್ಪ ಒಂಜಿ ಜನ. ಕಾಲಿ ಚುಂಗುಡಿ. ಕನಕ್ ಇಂದೇನು ಮುಳ್ಳುಗ್ ಪೋಡ್ತುಂಡ ಮುಖದ ಬಯಲ್ತೀನಿ. ಮುಳ್ಳು ಸಾದಿಟ್ ಕಲ್ಲು ಮುಳ್ಳು ಕಾಮನ್ ಐನ್ ಮಂತ ಎದುರಿಸೋದು ಗೊತ್ತಂಡ ಈ ಐಸ್ ಮಂತ ಪೋಡ್ತುಂಡ ಈಗ ಅತ್ತು. ಈ ಅಬ್ಬ ಈ ಮುಳ್ಳು ಈ ಚೂರಿಕಾಯಿ ಇಂದು ಇಂಚು ಉರ್ಪಿನಕಾಯಿ ಇಂಕೊಂದು ಪೋಡ್ತುಂಟ. ಅಡಾರು ಕಣಕ್ ಅವು ಮಂತ ಇಪ್ಪುಂಡು. ಕಲ್ಲು. ನಮ್ಮ ಲೈಫ್ ಅಂಚನೆ ಕಷ್ಟ ಸುಖ ಪೂರ ಇಪ್ಪುಂಡು ಮಾತ ಒಂಜೆಲಾಗ ತೋನು ಪೋ. ಮರ. ಮಸಾಲ. ಅಂಚನೆ ಮುಳ್ಳುದಲ್ಲಕನೆ ಕೆಲವು ಕಾರು ಇಪ್ಪುನಾಕ್ಲು ಇಪ್ಪೇರು ಇಲ್ಲಿ ಮಂದ ಕ್ಯಾರಂತದ ಅಂಚನೆ ಕರ್ತದ ಕರ್ತದ ಕೆರಾಪುಜಿ ಐನು ಎದುರಿಸೋಡು ನಮ್ಮ. ಕೀನ್ ಕರೆಡ ಕೂಡ ಅಂಚಿ. ಲೈಕ್. ಕೂಡ ಕೊಂಬ ಬಿರೆಲ್ ಟೈಪ್, ಕೊಂಬ ಬಿರೆಲ್ ಟೈಪ್. ಮುಳ್ಳೆಂದ ನಾ ಅಂಚನೆ ಕಡ್ತೀನಿ ಒಲ್ಲ ಕ್ಯಾಮರಾ ಇಂಚ ಕಡ್ತು ಇಂಚ ಕಡ್ತು ಇಂಚ ಬರಿಕ್ ಒಂದು ಸೇಲ ಒಂದು ಬೋಡು. ಕಡ್ಪೋಡ್ ನಿಜ ಬರಿಕ್ ಅಂದ್ರೆ ಹೋಗ್ಬಿಡು. ಸೇಲ ಅಂತ ಬೋಡು ಇಂಚ ಇಂಚ ಬೋಡು ಅದನ್ನ ಕಾಕೆ ಕ್ಯಾರ ಅಂತೀರ ದಾಲ್ ಅಂತೀರ ಇಂಚ ಅಂದ ಇಂಚ ಅಂತ ನಮ್ಮ ಆ ಕೊಣ ಮುಟ್ಟದಲ್ಲಿ ಬೋಂಡತ ಪನ್ ಪನ್ ಪನ್. ಪತವನ್ನೆ. ಪಾಂಬು ನುತ್ತಿಯ. ಪತವನ್ನೆ ಯಾನ್ ಬರ್ಪುಚಿ ಎನ್ನನ್ನು ಬರೀರೆ ಬುಡ್ಪುಚಿ ಉಂತ ಕಾರ್ ಹೋಯ್ತು ಒಂದುಲ್ಲೇರು ಎನ್ನ ಎನ್ನ ಕಾರ್ ಹೋಯ್ಪುನಕ್ಲು ಸುಮಾರು ಜನ ಉಲ್ಲೇರು ಅಂತ ಇಬ್ಬು. ಯಮ್ಮ ಯಾರ ಇಂದೊಂದಿರಲ್ಲ. ಇಂಚಿನ ಅವು ಮುಳ್ಳು, ಇಂದೊಂಜಿ ಮುಳ್ಳು ಇಂಚಿನ. ಟಮಾಟ. ನೆಟ್ಟು ಮುಳ್ಳು ಕಂಡ ಬಟ್ಟೆ ಉಂಟು. ಏರ ಗಡಿ ಬರ್ತದೆ ಇತ್ತೀರಿ. ಐನ ಕಣಕ್ ಅಂತ ಬಿಲ್ಡಪ್. ಅಮ್ಮೂರನಿ ಆನೆ ಬರ್ತೀರಿ. ಕಡ್ತಿರತೀರಂದ್ರೆ ಬಾಕಿ ಆಗ್ತಿತ್ತು. ಇದು ಆಯ್ತಾ ಖಾಲಿ ವಿಡಿಯೋ. ಉಂಕ ಕಣಕ್ ಕೂರ್ಚಿ ಅಮ್ಮೂರನಿ ಮಲ್ತೆ ಎಂಕೆ ಅವು. ಒಂದನೇ ವಾರ ಒರಿಯರಿ ಕಣಕ್ ಕಣ್ಣು ಅಕ್ಲಿಗೆ ಬೂಡ ಅತಿ ಕಣಕ್ ಬಂತು. ಹಾಸಿಗೆ ಎದ್ದಷ್ಟೇ ಕಾಲು ಚಾಚು ಅಂತ ಜರ. ಹಾಸಿಗೆನೆ ಉದ್ದನ್ ಪೂಡು ಕರಿ ಎತ್ತುದ್ದ ಉದ್ದಿದ್ದೀರ ಮತ್ತೆ ಇತ್ತೆ ಕಣಕ್ ಬಂದು ತಾಂಡು ನಮ್ಮತ್ತೆ ಪೊಯ್. ಕಣಕ್ಕನ್ನು ಪಾತೊಂದು ಪೊಯ್. ಮೈಕ್ ಹಲೋ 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 ಸಂಡೆ ಹಲೋ ಇಂಚ ಕಮ್ಮಿ ಫೋಟೋ. ಅವ ಬಲ್ಲೆ ತುಳಿ ಪೊಯ್. ಅಣ್ಣಪ್ಪ. ಇನ್ನೊಂಜಿ ಕತ್ತಿ ಪೊಕ್ಕಡೆ ವೇಸ್ಟ್ ಈ ಕತ್ತಿಗೆ ಬೆಲೆ ಇಜ್ಜಿ. ಆಯ್ತು. ಒಂದು ಕತ್ತಿಗೆ ಬಿಲ್ಡಪ್ ಮಾತ್ರ ಅದಕ್ಕೆ ಬೆಲೆ ಇಜ್ಜಿ. ಅದಕ್ಕೆ ಕತ್ತಿಗೆ ಕಡ್ತಿರ ಮೂರು. ಪೆಲಕ್ಕಾಯಿ ಮುರಿಯರ. ಆಯ್ತಾ. ಪೆಲಕ್ಕಾಯಿ ಮುರಿಯರ ಬೆದ್ರ ಕಡ್ಪೇರು ಬರವು ಪೊಯ್ ಸೆಲವನ್ ಸೆಲವನ್ ಪೋಪುಡು ಸೀದ ತಿರ್ಗ ತೀಯರಲ್ಲಿ ಓಟದ ಪ್ರಚಾರ ಪೋನುಂಡು ಅಡ್ಡನ ಕಡೆ. ನಾನು ಇನ್ನು ಮಾತ ಒಟ್ಟಿಗೆ ಮಂತದ್ದು. ಹಾಂ. ಕೈಟ್. 32 ಕೆಜಿ ಮಲ್ಲೆನ ಪೂರ ಅಡಿತದಿದ್ದು. ಇಬ್ಬ ಇದ ಕ್ರಾಕ್ಸ್ ಕಾಡಿಗೆ ಬಡ ಕ್ರಾಕ್ಸ್ ಬಡ. ಇಂದು ಪೂರ ಒಂಜಿ ಕಾಡು ಪೋಪುಡು ಜನ. ಗೆಟಪ್ಪ ಕಾಡಿಗೆ ಬಂದಾಗ ಕ್ರಾಕ್ಸ್. ಅಂಚಿನ ಪಾಡೊಂದು ಅವನೇ ಕಾಲು ಪೂರ ಜೋಡು ಪೂರ ಪಾಡೊಂದು ಅಂಚಿನ ಕ್ರಾಕ್ಸ್ ಪೂರ ಪಾಡೊಂದು ಜೀನ್ಸ್ ಪ್ಯಾಂಟ್ ಪೂರ ಪಾಡೊಂದು ಅರ್ಪಣ ಈ ಬೇಕಾಯಿ ಅಟ್ಟಿದ್ದು ಕತ್ತಲೆ ಮುನುಕ. ತಲೆ ಅಂತ ತೊಂದರೆ ಮೂಲೆ ಇಲ್ಲ ಎಂಕಲ ಎಂಕಲ ಮುಲ್ಪನಿಲ್ಲ. ಇಲ್ಲಂದು ಕಣಕ್ ಬುಕ್ಕ ಪನ್ಪಿ. ಕಣಕ್ ಬುಕ್ಕ ದಾಯ್ತು ಕತೆ ಪಾಡಿ ಕತ್ತಲೆ ಅಂತ ಬೆಂದಿರು ಕತೆ ಇತ್ತೆ ಬೇ ವೀಡಿಯೋ ಎಡಿಟ್ ಅಂತ ಒಂದಲ್ಲಿ ತುಕ್ಕ ದಟ್ಟನ ಒಂಜಿ ವೀಡಿಯೋ ಎಕಡೆ ಎಂಕ್ಲ ಮಂತುನ ಎಂಚ ಹಾಕಂಗೆ ವೀಡಿಯೋ ಎಡಿಟ್ ಕಣ್ಣು ಕರೆಕ್ಟ್ ಮಂತುನ ಉಂಡು ಹಾಪದ ಪೆದ ತೇನು ಲಾಗ್ ಚುರು ಚುರು ಎಡಿಟ್ ಅಂತಂದಿಲ್ಲ ವಿಜಂಡ ಕತ್ತಲೆನಗ ಏಟ ಬುಕ್ಕ ವೀಡಿಯೋ ಒಂಜಿ ಸಾಂಗ್ ನಡೋಡು ಉಂದುಲೆ ಎಡ್ಡೆಂಡ ಪಾಡ್ಪ ಇಜ್ಜಂಡ ಪಾಡೊಚ್ಚಿ ಲಾಗ್ ಪಾಡ್ಪೆ. ಮೇರಿಲ್ಲ ಪಂತಿ ತಿಂದೊಂದು ಬಯ್ಯರ್ ಪಾಡ್ತಾ ಬಂತಿ ಕಣ್ಣು ಮಾತ್ರ ಬತ್ತೊಂದು ಏತ್ ಪಂತಿ ತಿಂದ ಕೆಬಿ ಕೊರ್ಲೆ ನಿಕ್ಲೆ ಇಂಚೆಕೆಂಡು. ಲೈಟ್ ಪಾಡ್ತಜಿ ಪಾಡೋಡಾತಿ ಮೂಜಿಲ್ಲು ಮೂಜೆ ತೊಂಪು. ಹಲೋ, ಆಯ್ತು ಸಮಾಚಾರ ಇನ್ನಿತ. ಆಯ್ತಪ್ಪ. ಬಲ್ಪುರ್ತಕ ವೀಡಿಯೋ ಜಂದಾನೆ ಬಿಜಿ, ಭಯಂಕರ ಬಿಜಿ ಬೇಲೆಟ್. ಬೇಲೆ ಆತು. ದಾಯ್ತು ಬೇಲೆ ಬಿಡಿ. ಬೀಡ್ದೆ. ಚಾ ಚಾ ಅಂಡ? ಚಾಯ. ಫೋನ್ ದಾತೆ ಮೇಕಲ್ನ ಚಾಯ ಅಂಡ. ನಿಕ್ಲಂಡ. ಚಾಯ. ಚಾಯ. ನಿಕ್ಲ ಮಂತ ಚಾಯ ಅಂಡ. ಓ. ಸಾಂಗ್ ಸಾಂಗ್ ನಿಕ್ಕಿ. ಏ ಕಣ್ಣು. ಇಗೋ ಕಣ್ಣು ಕಾಯ್ಕೊಂಡು. ಇಂಜಿ ಎಡಿಟ್ ಅಂತಾರೆ ನರಕರೋನ್ಲಿ. ಆಂಡ್. ಇಂದೆನ್ನ ಚಪ್ಪಲ್ ಅಂತ ಆಯ್ತು ನಿಂತು ಗಿಫ್ಟ್ ಬಿ ನೀನು ವಿಕ್ಟ್ರಿ. ಏ ಸಾಂಗ್. ಸಾಂಗ್ ಅವೇ ಕಡೆ ಇಜ್ಜ. ಓ ಏನು ಡೌನ್ಲೋಡ್ ಬಂತೀಜ? ಯಾನು ಮಂತೆ ಅವ. ಓಯ್ ಅಮ್ಮ ನಮ್ಮ ಮೊಬೈಲ್. ಎಡ್ಡೆ ಸಾಂಗ್ ತಿಕ್ಕು. ಓಕೆ, ನಂಬರ್ ಉಂಟು. ಖಾಲಿ ಮ್ಯೂಸಿಕ್, ಖಾಲಿ ಮ್ಯೂಸಿಕ್ ಮಾತ್ರ ಅಲ್ವಾ? ಮ್ಯೂಸಿಕ್ ಕೊರ್ಚಿ. ಮ್ಯೂಸಿಕ್ ಮಾತ್ರ. ಮ್ಯೂಸಿಕ್ ಕೊರ್ಚಿ, ಸಾಂಗ್. ಲಿರಿಕ್ಸ್ ಎಡ್ಡೆ ಬಿಡ. ಎಡಿಟ್ ಆಮ ಎಂಕ್ಲ ಬಂಗ ಬರೋನಲ್ಲ, ಅವು ಬರ್ಪುಂಡಿನಿ ಪದ್ಯ ಮಾತ್ರ. ಅಮ್ಮ ಅವು ಮರ ನಿಮ್ಮ ಎಂತ ಪಂಡತ ಪಿಕ್ಚರ್ ಆ ಪೈಲಂಡು ಪೈಲ ನೆತ್ತ ಎಂಕ್ಲಿ ಬಂಗಂಡು ಇಡಿ ಅನ್ಪಿರ ಯಾರಂದ ವಿಡಿಯೋ ಇಂಕಿ ವ್ಲಾಗ್. ಟಾಟಾ ಟಾಟಾ. ಇತ್ತೆ ಆ ವಿಡಿಯೋ ಎಡಿಟ್ ಮಂತೊಂದುಲ್ಲಿ. ವಿಡಿಯೋ ಎಡಿಟ್ ಅಂಟ ಎಲ್ಲೆ ಪಾಡ್ಪೆ ಇನಿ ಪಾಡುಜಿ ವ್ಲಾಗಟ್, ಇನ್ನು ಬೇತೆನೆ ಪಾಡ್ಪೆ. ಬೊಕ್ಕ ಈ ವಿಡಿಯೋ ಇಷ್ಟ ಅಂಟ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಟಾಟಾ.